ಮಾತಿರಿಗ್ಲ ನಮಸ್ಕಾರ ಎಂಚವಲ್ಲ ನಿಖಿಲ್ ಮಾತ ಸೌಖ್ಯದ ಯಾನಂತೂ ಸೂಪರ್ ಆದವಲ್ಲ ಯಾನು ಇನಿ ಓಡೆ ಬೈದೆಂದು ಪಂಡ ಮುರುಡೇಶ್ವರಗೆ ಬೈದೆ ದಾಯೆಂದು ಪನ್ನಗ ಇನಿ ಒಂಚಿ ಇನಿಯತ್ತು ಎಲ್ಲೆ ಪುಲ್ಯ ಕಂಡೆ ಬೇಗ ಒಂಜಿ 5 ಗಂಟೆಗೆ ಒಂಚಿ ಮದಿಮಲ್ಲ ಇತ್ತಲ್ಲ ಐಕೋಸ್ಕರ ಯಾನು ಮುರುಡೇಶ್ವರಗೆ ಬೈದೆ ಸಾಧಾರಣ ಏತು 4 ಬಸ್ ಕಡತದ ಬೈದೆ ಒಲ್ತುರ್ದು ಓಡೆ ಬರ ಬನ್ನಾಗ ನಮ್ಮ ಮೂಡಬಿದ್ರೆ ಇದ್ದು 4 ಮೂಡಬಿದ್ರೆ ಇದ್ದು ಉಡುಪಿಗೆ ಬರ್ತೀನಿ, ಉಡುಪಿರ್ದು ಭಟ್ಕಳಗೆ ಬರ್ತೀನಿ, ಭಟ್ಕಳರ್ದು ಮುರುಡೇಶ್ವರ ದ್ವಾರದಡಿ ಮುಟ್ಟ ಬರ್ತೀನಿ ಬೊಕ್ಕ ಅಲ್ತದ್ದು ಬೊಕ್ಕ ರಿಕ್ಷಾಡ ಬರ್ತೀನಿ ಅಂಚ 4 ಒಟ್ಟಿಗೆ 4 ಗಾಡಿ ಬರ್ತೀನಿ ಅಂಚಾದ ಓಕೆ ಇತ್ತೆ ಫಸ್ಟ್ಗೆ ಎಂಕಲ್ಲು ರೂಮಿಗೂ ರೀಚ್ ಆದ ಇನಿ ಒಂದ್ಸೆಗೆ ನಮ್ಮನ ಧನುನ್ಲೆ ತಂದು ಬೈದೆ ಕೋಡಿದ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದ ಇಟ್ಲ ಧನು ಲೆತ್ತೊಂದು ಹೋದಿತ್ತೆ ತೀರ್ಥಹಳ್ಳಿಗೆ ಅಂಚೆ ಏನಿಲ್ಲ ಆಯ್ನಿಲ್ಲ ತಂದು ಬೈದೆ ಪಂಡ ಒಂಜಿ ಸಿಂಗಲ್ ಬ್ರೈಡ್ ಮಾತ್ರ ರೆಡಿ ಮಾಡ್ತಾರೆ ಇತ್ತೀನಿ ಇವೈತೆ ನಾನ್ ಬ್ರೈಡ್ ಪೂರ ಇಜ್ಜಾಡ್ ಬೊಕ್ಕ ನಾನ್ ಬ್ರೈಡ್ ಪೂರ ಇತ್ತು ನಾನು 100 ಜನ ಅಂಚಲ್ಲಿ ತಂದು ಪೋಪೆ ಉರ್ತಿ ಸಿಂಗಲ್ ಬ್ರೈಡ್ ಇತ್ತನ್ನ ಮಾತ್ರ ಏನು ಉರ್ತಿ ಪೋಪನು ಅಂಚ ರೂಮ್ ಶೋಕೊಂಡು 1000 ರೂಪೀಸ್ ಕಮ್ಮಿ ರೇಟ್ದ ಕರ್ಟನ್ ಅಕ್ಕರ್ದಿನ ತೂನಾಗ ಒಂದ್ಸಾರ ತೂನಾಗ ಗೊತ್ತಾಗ ಒಂದ್ಸಾರನೇ ಕೊರಡು ಅದರಿಂದ ಕಮ್ಮಿ ಉಂಡಲ್ಲದಲ್ಲ ಬೇಜಾರಿಜ್ಜಿ ಫೆಸಿಲಿಟಿ ದಾಲ ಇಜ್ಜಿ ಮಸ್ತ್ ಶೆಕೆ ಉಂಡು ಮಾತ ಸತ್ಯ ಬಂದ ಇಲ್ಲಿತ ವಾಶ್ರೂಮ್ ಒಂದು ಸರಿ ಉಂಡು ಮಾರ ಉರಣಿತ ವಾಶ್ರೂಮ್ ಉಂಡು ತಿಕ್ಕಾರ ದಾಲ ಇಜ್ಜಾಂಡ ಅಂಚ ಓಕೆ ನನ್ನ ಇತ್ತರಪ್ಪ ಕೈಕರ್ ಮೊನೆ ತೆಗೆದು ಹೋಟೆಲ್ಗೆ ಪೋಡು ಅವಳು ತಿಕ್ಕವನಿಕ್ಲೆಗ ಅವಂತ ಫುಡ್ ಮಸ್ತ್ ಶೋಕೊಂಡು ವೀಡಿಯೋ ಮನ್ಕರ ಆವೊಂದಿದ್ದಿದೆ ನಮ್ಮಲ್ಲಿ ಮಸ್ತ್ ಜನ ಉಳ್ಳೇರು ಯಾನಿಕ್ಲೆದು ಪೂರ ತಿಂಡಿದ್ದು ರೂಮ್ ಉಡು ತಿಕ್ಕ ಅವಂತ ಸೌಂಡು ರೋಡ್ ಸೈಡ್ ಹೋಟೆಲ್ ಅಂಚಾದ ಮಸ್ತ್ ಕಿಕ್ಕಿರಿ ಅವನು ವಾಯ್ಸ್ ಕೇಳಿ ನಾನು ಜಗತ್ತು ವಣಸುಪುರ ಆದಾಂಡ್ ನನ್ನ ಜಪ್ಪುನು ಬಂಜಿ ಗಟ್ಟಿ ಆಡತ ಅಂಚಾದ ನನ್ನ ಜಪ್ಪುನ್ನಮ್ಮ ನಿಗ್ಲ ನನ್ನ ಕಾಂಡ ತಿಕ್ಕು ಯಾವಂದ ಗುಡ್ ನೈಟ್ ಟೇಕ್ ಕೇರ್ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಲ್ಲ ನಾನಿತ್ತೆ ಫ್ರೆಶ್ ಅಪ್ ಆದ ಕ್ಲೈಂಟ್ ನಡೆ ಪೋಂದುಲ್ಲ ಜಸ್ಟ್ ರೂಮ್ ಉರ್ದು 400 ಮೀಟರ್ ಇರ್ತೀನಿ ಅಂಚ ನಡತಂದೆ ಪೋಯಿಂದ ಖುಷಿ ಅವನುಂಡು ಮಸ್ತ್ ಪಾರ ದಾಯಪನ್ನಾಗ ಮುಲ್ಪ ಮಸ್ತ್ ಜನ ಉಳ್ಳೇರು ಮಾರ ಈತು ಕಾಂಡೆಲ್ಲ ದ್ವಾರ ಉಲೆ ಉಂಡು ದೇವೇರ್ನ ಗುಡಿ ದೇವಸ್ಥಾನ ಉಲೆ ಉಂಡು ಅಲ್ಪನೆಗ್ಲೆಗೆ ರೈಟ್ಗೆ ತೊಂದರೆ ನನನಿಕ್ಲೆಗೆ ಯಾನ ಕ್ಲೈಂಟ್ನ ಇಲ್ಲಗ ಬೋದಿಯಾನ ವೀಡಿಯೋ ಮಲ್ಪ ಧನುತಲೆ ಹಾಯೇ ಲೊಕೇಶನ್ ಒಂದಿತ್ತೆ ಸ್ವಲ್ಪನೇ ಚೂರೇ ಇಪ್ಪುನು ಪಾರೆ ದುಂಬು ಫುಲ್ ಜನಪುರ ನಮ್ಮ ನಾರ್ಮಲ್ ಉಂಡು ಮಾರೆ ಗಂಟೆ ತೇತ ಐನಾಂಡ್ ಬಸ್ಸೆಲ್ಲ ಬರ್ಕೊಂಡು ರಿಕ್ಷಾಲ ಉಂಡು ಗೋಡೈನಾಥ ಇತ್ತ ಒಂಜಿ ಪುಣ್ಯ ಕಡೆ ಇಡೀ ರಾತ್ರಿ ರಿಕ್ಷಾ ಬಸ್ ಅಂಜಿಂಜಿ ಪೋಂದೆ ಇತ್ತೆ ತಲೆ ವಾಕಿಂಗ್ ಆಕೆ ಅವ್ಳು ತಿಕ್ಕಿದ ಎಸ್ ಕ್ಲೈಂಟ್ನ ಇಲ್ಲಾಗ ರೀಚ್ ಆದ ಸಾರಿ ಫೋಲ್ಡ್ ಮಂತದ್ಲಾಂಡ ಒಂದು ತುಯರ್ ಒಂಥರ ದಾರಿ ಸೇರಿದ ಲೆಕ್ಕನೇ ಉಂಟು ನನ್ನ ಮೇಕಪ್ ಫೋಲ್ಡ್ ಆದ ಇತ್ತ ಬತ್ತಿ ಕುಲೋಂದೆ ಗಾಯಪಂಡ ಕ್ಲೈಂಟ್ನ ಮೀದೆ ಆತಿಜಿ ಇಂಕೊಂಚೂರು ಬೇಗ ಬರ್ತೀನಿ 9 ಗಂಟೆಗೆ ಬಿಡೋಡವೆ ನಾವು 9 ಕಾಲಾವು ಮೇಬಿ ದಾಯಪನಾಗ ಜಲ್ದಿ ಬರೋ ಪಾಟ್ರೆ ಉಂಡತ ಅಂಚಾದ ಎಂಕಿನಿ ಅಸಿಸ್ಟೆಂಟ್ ಆದಿಪುರ ಅನ್ನೋದನ್ನು ಅಂಚದಾಗ ಆತದಲ್ಲ ಗೊತ್ತಿಜ್ಜಿ ಬಟ್ ಪ್ರಾಡಕ್ಟ್ ಪೂರ ಕೊರುವೆ ಕಾಟೆ ಪ್ರಾಡಕ್ಟ್ ಕೊರಿಯರ್ ದಾಳಿಜ್ಜಿ ಪೂರ ಒಂಜೆಟ್ಟೆ ವಾಡೋದು ಇದೆ ತೂಕ ಫೈನಲ್ ಲುಕ್ ಎಂಚ ಬರ್ಕೊಳೋದು ವೀಡಿಯೋ ಮನ್ಪರ ಆಪುಣ ಇಜ್ಜ ಗೊತ್ತಿಜ್ಜಿ ಮೇಕಪ್ ಅನ್ಕೊಳಾಗ ಬಟ್ ಫೈನಲ್ ಲುಕ್ ಒಂಜಿ ತೋಜ ನನಗೆ ಅಕ್ಲೆಗೆ ದಾರೆ ಸೀರೆ ಲೆಕ್ಕೊಂಡು ಮಾರೆ ಒಂದು ಸೀರೆ ಮದಿಮೆಗೆ ಪಾಡ್ರೆ ಬೊಂದು ಸೀರೆಗೆ ಅಂಚದ ಯಾನ್ ಕೇಂದ್ಯ ಇನ್ನು ತೋದು ಸಾರಿ ತೋದು ದಾರಿ ಸೀರೆನ ಅಂತ ಅಂಚ ಶೋಕೊಂಡು ಸಾರಿ ಬಟ್ ಮಸ್ತ್ ರಫ್ ಉಂಟು ಗಟ್ಟಿ ಉಂಟು ಅಂಚ ಐತೆ ಕ್ಲೋನಿ ವೇಟಿಂಗ್
ಅದು ಎಂಗಲ್ ಬಿದಾಡೊಂದಿಲ್ಲ ಮೇಕಪ್ ಎಂಚಾತನ ಬಂದು ಕಮೆಂಟ್ ಮನ್ಪಲೆ ಕಮೆಂಟ್ ಮಂತ ಪನ್ಲಿಕ್ಕೆ ಪತ್ತಾರ ಆ್ಯಂಡ್ ಕ್ಲೈಂಟ್ ಮೀದು ಬನ್ನಗ ಚೂರು ಲೇಟ್ ಆಂಡ್ ಏತಿ ಏಳು ಕಾಲನಾಗ ಎಂಕಲ್ ಮೇಕಪ್ ಶುರು ಬಂದಿನಿ ಬೊಕ್ಕ ಮಿಡಲ್ಡೆಲ್ಲ ತೊಂದಿತ್ತೇರು ಪಾಪ ಅರೇನ ಅಂಚಾರು ಹಾಡೆಗಳ ಹೋದು ಇದಕ್ಕೆಲ್ಲ ಎಂಕ್ಲಿಗೆ ಟೈಮ್ ಕೊರಿಯರ್ ಆಂಡಲ್ಲ ಮಲ್ಲೆಜ್ಜಿ ಓಕೆ ನಾನು ನಿಕ್ಲಿಗೆ ನಂಜಿ ಕುಡಂಜಿ ಸ್ಪೆಷಲ್ ರೋಜಾವೆ ಈ ಊರದ ಮುರುಡೇಶ್ವರ ಬತ್ತಿ ಬೊಕ್ಕ ದೇವಸ್ಥಾನ ಪೋಡೆತ ಅಂಚ ದೇವಸ್ಥಾನ ತಿಕ್ಕೋಯ ನನ್ನ ನಿಕ್ಲಿಗೆ ಐದು ತಿಕ್ಕೇರಲ್ಲ ಯಾವ ಪನೀರ ಪೂಜಿ ಓಕೆ ಬಾಯ್ ಸಾಕಾದನು ಮಸ್ತ್ ದೇವಸ್ಥಾನಕ್ಕೆ ಬಿದ್ದಾಡಿಯಾ ಕೆರೆ ಎರಡು ಮೋಸ್ಟ್ಲಿ ಫೈನಲಿ ಎಂಕಲ್ ರೀಚ್ ಆಯ ಮುರುಡೇಶ್ವರಗೆ ಈಶ್ವರನ ಅನೇಕ ಮೂರ್ತಿಗೆ ದಾದನ ವಿಗ್ರಹದ ದಾದನ ಬೇಲೆ ಅವನು ಕೊಡು ಅಂಥದ್ದು ಫುಲ್ಲು ಸುತ್ತದಾದನ ಕಟ್ಟದೇರು ತುಲೆಗೆ ಸೈಡ್ ತುಲೆ ಮುರುಡೇಶ್ವರ ಅನ್ನಕಲು ಮುರುಡೇಶ್ವರ ತುಲೇನಿ ಅಂತ ಹೋಜಾವೆ ಈ ವಿಡಿಯೋಡು ಬಟ್ ವರಾಡಲೆಡೆ ಬರೋಡೆ ಮಾರ ಇಂಚಿನ ಬೀಚ್ ಫುಲ್ ಬೀಚ್ ಎಷ್ಟು ಚಂದ ನೋಡ ಲೇತು ಜನ ಉಲ್ಲೇರ ಆಲ್ರೆಡಿ ಧನು ಈಗ ತಪ್ಪಿಸಿ ಕೂತ್ಕೊಳ್ಳೋದು ಮುರುಡೇಶ್ವರದ ನೆಟ್ಟೆ ದೊಂಬುಡು ಕಾರ್ದಿಯರೇ ಪೂಜಿ ಮೈ ಗಾಡ್ ಸೀರಿಯಸ್ಲಿ ಅಮೇಝಿಂಗ್ ಮೋಸ್ಟ್ಲಿ ಪೂಜೆ ಅವನುಂಡಾನು ಮೇಬಿ ಬಟ್ ಹಿಂಗೆ ದಾತಾನ ಈ ಸತಿ ಬೀಚಿಗೆ ಮಸ್ತ್ ಸಲ ಪೋರೆ ತಿಕ್ಕೊಂಡು ಎಂಕಲ ಬೀಚ್ಗಳ ದದನ ಸಂಬಂಧ ಇಪ್ಪೋಡು ಮಸ್ತ್ ಸಲ ಪೋಯೆ ಈ ತಿಂಗಳು ನೀನು 4 ಸಲ ಪೋಯೆ ನಾನು ಲೈಟ್ ಪುರ ಫೋಟೋ ತೆಪ್ಪರೇಂಜ ನಾನೆಲ್ಲ ಕಂಡು ಬಿದ್ದಿಪ್ಪು ತುಲೆ ಎಂಚ ಉಂಟು ತುಲೆ ಪೂರ ಮೀನಿಗೆ ಬೋಟು ಬರೀ ಬತ್ತು ಮುಕ್ಕೊಂಡು ಉಂಟುದುಂಡು ದೇವಸ್ಥಾನಕ್ಕೆ ಹೋದು ಬತ್ತ ಬಡ ಉಂಟು ಮಸ್ತ್ ಅಂಚ ಹೋಟೆಲ್ಗೆ ಬತ್ತೆ ಮೂಲು ತಿಂಡಿ ಪೂರ ಕ್ಲೋಸ್ ಆತಂಗೆ ಅಂಚ ಇಂಕುಲಿತ್ತೆ ಗಡ್ಬಡ ಐಸ್ ಕ್ರೀಮ್ ಪಂಡ ಕಾಂಡೆ ಬಂದಿದ್ದ ಆಲೆಜ್ ಇಂಚಿ ಪರಂದು ತಿಂದೆ ఒక పుల్లగండ ಬೇಗ ಮುಸುಮಿ ತಿಂದಿತ್ತೆ ಆತ ಇರ್ತೀನಿ ನೀರು ಬೊಕ್ಕ ಐತ ಮಿತ್ತಿತ್ತ ಐಸ್ ಕ್ರೀಮ್ ಎಂಚೆನ್ನ ಬಂದಿದ ಅದಕ್ಕ ಎನ್ನ ಮೋನೆ ತುನಗು ಗೊತ್ತಾಗ್ಬಿಡತ್ತ ಕುಂಕುಮ ಓಲೋಲಿ ಉಂಟು ಓಕೆ ನಾನೀಗ ಗಡ್ಬಡ್ ತಿಂದು ರೂಮ್ ಚೆಕ್ಔಟ್ ಮಾಡ್ತದೆ ಪಿದಾಡೋನೆ ನಾನು ಬಸ್ ತಿಕ್ಕೊಂಡು ಗೊತ್ತಿಜ್ಜಿ ಬಟ್ ಹಿಂಗೆ ರಪ್ಪ ರೀಚ್ ಆಗೋದು ಬೆದ್ರಾಗಲೆ ಪಂಡ ಬೈಯಡ ಮೆಹಂದಿದ ಒಂಜಿ ಮೇಕಪ್ ಉಂಡು ಅಂಚಾದು ಪೂರ ಚೆಕ್ಔಟ್ ಮಾಡ್ತದೆ ಎಂಕುಲಿತ್ತೆ ಬಸ್ ಕುಂತದ ನಾನೆಲ್ಲ ಬಸ್ ಬರ್ಪುನ ತೋಚಿ ಗೌರ್ಮೆಂಟ್ ಬಸ್ ಪೋಡು ಪಂಡದ ಲೋಕಲ್ ಬಸ್ ಪೂರ ಉಂಟಾ ಅಂತ ಗೊತ್ತಿಜ್ಜಿ ಬಟ್ ಮುಲ್ಪ ಪೂರ ಗೌರ್ಮೆಂಟ್ ಬಸ್ಸೇ ಜಾಸ್ತಿ